ಹಾಯ್ ಫ್ರೆಂಡ್ಸ್, ಮಾತಿರೆಕ್ಲಾನಿಕಲ್ನ ಅನುಪಮ ಮಲ್ಪನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಯಾನೇನಿ ಎಂಕಲ್ನ ಕುಟುಂಬ ದೇವಸ್ಥಾನ ಬೈದೆ. ಅವು ಉಪ್ಪುನು ಕೇರಳದ ಬಾರಿಕಾಡು ಚಿತ್ತಾರಿ ಪನ್ಪಿನ ಊರುಡು. ಅವು ಏಪಲ ಫೆಬ್ರವರಿ 14 15 ಬರ್ಪುಂಡು. ಈ ಸಾರಿ 15 ಬೈದುಂಡು ಅಂಚಾದ್ ಬೈದೆ ಇಡೆ ನಿಕುಲ್ಲ ಎಂಕಲ್ನ ದೇವಸ್ಥಾನದ ಪೂಜೆನ್ ತೂಲೆ ಉಲಯ ಪೊಗ್ಗನಗನೆ ತುಲೆ ಪೂತ ರಂಗೋಲಿ ಸ್ವಾಗತ ಮಲ್ತೊಂದುಂಡು. ಅಂಚೆನೆ ಉಲಾಯಿ ಪೋನಗ ಗಣಹೋಮ ಆವೊಂದುಂಡು, ಗಣಪತಿ ಹೋಮ ಮೂಲು ಪ್ರತಿಷ್ಠೆ ಮಲ್ಪುನು ಬಾರಿಕಾಡುದ ತಂತ್ರಿ ನಕುಲು ಆನಿ ಪೂರ ಪ್ರತಿಷ್ಠೆ ಮಲ್ತದು ಪೂಜೆ ಪೂರ ಅಕಲ್ನನೆ. ಫಸ್ಟ್ಗ್ ಪಶುದಾನ ಪುಣ್ಯಾಹ ಪೂಜೆ, ಅಂಚೆನೆ ಮಹಾ ಗಣಪತಿ ಹೋಮ ಬೊಕ ಕಲಶಾಭಿಷೇಕ ಶ್ರೀ ವೆಂಕಟರಮಣ ದೇವೇರ್ನ ಮುಡಿಪು ಪೂಜೆಲ ಉಂಡು. ಇತ್ತೆ ಗಣಪತಿ ಹೋಮ ಆವೊಂದುಂಡು. ಮೂಲು ಶ್ರೀ ಮಲ್ಲಿಕಾರ್ಜುನ ಬೊಕ ಶ್ರೀ ಗೌರಿ ಗಣೇಶ ದೇವಿರುಲ್ಲೇರು. ಅಂಚೆನೆ ಕಾಂಡೆ ಬತ್ತಿನಕ್ಲೆಗ್ ಇಡ್ಲಿ ಕ್ಷೀರ ಬೊಕ ಗಣಪತಿ ಹೋಮದ ಪ್ರಸಾದ ಚಾ ತಿಂಡಿ ಪೂರ ಇತ್ತಂಡು. ಅಂಚೆನೆ ಮೂಲು ಸೇವೆ ಮಲ್ಪುನಾಂಡ ಚೀಟಿಲ ಮಲ್ಪೊಲಿ ಮೂಲೆ ಎದುರುಡೆ ತುಲೆ ಮೂಲು ಚೀಟಿ ಮಲ್ತೊಂದೆ ಉಲ್ಲೇರು ಪೂರ. ಅಂಚೆನೆ ಕೂಡ ಕಲಶಾಭಿಷೇಕ ಬೊಕ ಮುಡಿಪು ಪೂಜೆ ಪೂರ ಆವೊಡು ಐ ಪೂರ ತಯಾರಿ ಮಲ್ತೊಂದೆ ಉಲ್ಲೇರು. ಪೂಜೆ ಎಲ್ಲ ಶುರು ಆಂಡ್ ವೆಂಕಟರಮಣ ದೇವೆರ್ನ ಮುಡಿಪು ಪೂಜೆ ಪೂರ ಆದ್ ಇತ್ತೆ ಪ್ರಸಾದ ದೆತೊನರೆ ಲೈನ್ಲ ಉಂತೊಂದೆರ್. ಮಹಾಪೂಜೆಗ್ ರೆಡಿ ಮಲ್ತೊಂದುಲ್ಲೆರ್ ಬತ್ತಿ ಪೂರ ದೀದ್ ಆರತಿನ್. ಅಂಚೆನೆ ಐಕ್ ಕರ್ಪೂರನ್ ಪೂರ ಪೊಡಿ ಮಲ್ತು ಪಾಡ್ದೆರ್ ತೂಲೆ. ಅಂಚೆನೆ ಜೋಕ್ಲೆಗ್ ಪೂರ ಬಾರಿ ಗಮ್ಮತ್ತುಲೆ ಕುಲ್ಲುದು ಪಾತೆರೊಂದುಲ್ಲೆರ್ ಪೂರ ಪಿದಾಯ್ಡ್. ಜೋಕುಲ್ನ ಪೂರ ರಿಕ್ವೆಸ್ಟ್ ಒಂಜಿ ಎನ್ನಲ ಒಂಜಿ ಫೋಟೊ ದೆತ್ತು ಪಾಡ್ಲೆ ಪಂಡದ್ ತುಲೆ ಒಂಜಿ ಎಲ್ಯ ಬಾಲೆಲ್ಲ ಪಿದಾಡ್ದು ಬೈತಂಡ್ ಉಲಾಯ್ಡ್ ವರದಿ ವಾಚನ ಆವೊಂದುಂಡು. ಒಂಜಿ ವರ್ಷಡ್ ಆತಿನ ಕಾರ್ಯಕ್ರಮದ ಪಟ್ಟಿನ ಓದೊಂದುಲ್ಲೆರ್. ಅಂಚೆನೆ ಕಾಂಡೆಡ್ ದಿಂಜಿ ಭಜನೆಲ ಮಲ್ತೊಂದುಲ್ಲೆರ್. ಜನಕುಲ್ಲ ಮಸ್ತ್ ಇತ್ತೆರ್ ಪಂಡ ಕುಟುಂಬದ ಪೂಜೆ ತುಲೆ ಒಂಜಿ ವರ್ಷ ಗೊರ ಬರ್ಪುನು ಅಂಚಾದ್ ಪೂರೆರ್ಲ ಸೇರ್ದಿತ್ತೆರ್. ಅವ್ಲ ಒಂಜಿ ಖುಷಿ ತುಲೆ.
ಕುಟುಂಬದ ತಿಕ್ಕನಂಗ ಪೂರ ಪಾತೆರ್ನನ ಇತ್ತಿನನೆ ಅಂಚಾದು ದೇವಿರೆನ್ ತೂಯಿಲೆ ಕಲ ಅಂಡು ಬೊಕ ಕುಟುಂಬದ ಕೊಲ್ಲೊಂಟಿಗೆ ಪಾತೆರ್ಲೆ ಕಲ ಆಪುಂಡು ಅಂಚಾದು ಪೂರ ಸೇರ್ದು ಪಾತೆರೊಂದುಲ್ಲೆರ್. ಅಂಚೆನೆ ಈ ವ್ಲೋಗ್ ಉಂತುದು ಪೊಕಡೆ ಕೊಲ್ಲೊಚ್ಚಿ ಪ್ಲೀಸ್ ಲೈಕ್ ಮಲ್ಪಲಿ, ಕಮೆಂಟ್ ಪಾಡ್ಲಿ, ಪೂರೆರೆಗ್ಲ ಒಂದಿನ ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಅಂಜನೆ ಮಹಾಪೂಜೆಗ್ಲ ಟೈಮ್ ಆಂಡ್ ಇತ್ತೆ ಮಹಾಪೂಜೆ ಎಲ್ಲ ಶುರು ಆಯರ ಆಂಡ್ ಮಹಾಪೂಜೆ ಆಯ್ಬೊಕ ಉರುಳು ಸೇವೆಲ್ಲ ಉಂಡು. ಒಂದು ದಾಲ ಕಂಪಲ್ಸರಿ ಅತ್ತು ಅಕಲು ಪಂದಿತ್ತೆರಡ ಅವಳು ಆ ಸೇವೆಯನ್ನು ಮಲ್ತೊಂದುಪ್ಪುವೆರು. ಅಂಚೆನೆ ತುಲಾಭಾರ ಸೇವೆ ಅವಲ ಉಂಡು. ಇಂಕ ತುಳುಟುದಾದ ಪನ್ಪುನೊಂದು ಗೊತ್ತಿಜ್ಜಿ ರಡ್ಡೇಕ್ಲ ನಿಕಲೆ ಗೊತ್ತಿತ್ತನ ಕಮೆಂಟ್ ಬಾಕ್ಸಲ್ಲಿ ಪಾಡ್ಲೆ. ಫಸ್ಟ್ ಬನ್ನಗ ದಾಂಡಲ ಪರಕೆ ಪಾಡ್ವೆರ ಅವೇನ ಆನಿ ತೀರ್ಪಾವೆರು ಪಂಡ ಅವೆನ ಮಲ್ತದು ಮುಗಿಪಾವೆರ ಪಗ. ಇತ್ತೆ ತುಲಾಭಾರ ಸೇವೆ ಶುರು ಆಂಡ್ ಮುಗುಲು ಅರಿಟು ತುಲಾಭಾರ ಮಲ್ತೊಂದುಲ್ಲೇರು. ಒಯ್ಟ್ ಪರಕೆ ಪನ್ಪೇರು ಐಟ್ ನಡಪಾದು ಕೊರ್ಪೇರು. ತುಲಾಭಾರ ಸೇವೆಗೆ ತುಳುಟುದಾದ ಪನ್ಪೇರು ಎಂದು ಹಿಂಗೆ ಗೊತ್ತಿಜ್ಜಿ ನಿಕ್ಲೆಗ್ ದಾಂಡಲ ಗೊತ್ತಿತ್ತಂಡ ಅವೇನ ಕಮೆಂಟ್ ಬಾಕ್ಸಲ್ಲಿ ಪಾಡ್ಲಿ. ಪೂರ ಸೇವೆ ಆಯ್ಬೊಕ್ಕ ಪಾತ್ರಿಡ ಪ್ರಸಾದ್ ದೈತೊನ್ವೇರು ಮಾತೆರ್ಲ ಪ್ರಸಾದ್ ದೈತೊನ್ವೇರು ಮುಲ್ಲು ತುಲೆ ದಾಂಡಲ ಕೇಂದ್ರ ಎತ್ತಂಡಲ ಅರಡ ಕೇಂದ್ರ ಐಕ್ ಪರಿಹಾರನ ದೆತೊನ್ವೇರು. ದೇವಸ್ಥಾನದ ಪಿದಾಯಿಲ ಟಿವಿ ಪೂರ ಪಾಡ್ದಿತ್ತೇರು ಅವೆನ್ಲ ತೂವೊಲಿತ್ತುಂಡು ಪಂಡ ಉಲಾಯ್ಡ್ ಮಸ್ತ್ ರಶ್ ಇತ್ತನ ಉಲಾಯ್ ಪೋಯಾರ ಆಪ್ಜಿ. ಅಂಚಾದ್ ಕೆಲವೇರು ಪಿದಾಯಿ ಕುಲ್ದೆ ದೇವೆರ್ನ ಪೂಜೆನ ತೂವೊಂದಿತ್ತೇರು. ಪೂಜೆ ಪೂರ ಆಯ್ಬೊಕ್ಕ ವನಸದ ವ್ಯವಸ್ಥೆ ಎಲ್ಲ ಉಂಡು ಮುಲು. ವನಸಲ ಮಧ್ಯಾಹ್ನದ ವ್ಯವಸ್ಥೆ ಇತ್ತುಂಡು ತುಲೆ ಚಟ್ನಿ ಬೊಕ್ಕ ಗುಜ್ಜೆ ಸುಕ್ಕ ಕುಡೊಂಜಿ ಗಸಿ ನುಪ್ಪು ಸಾಂಬಾರು ಉಪ್ಪಡು ಪೂರ ಇತ್ತುಂಡು. ಯಾನ್ಲ ಇತ್ತ ವನಸ್ ಮಲ್ಪೆರ ಪಿದಾಡೊಂದುಲ್ಲೆ ಹಪ್ಪಳ ಪೂರ ಇತ್ತುಂಡು. ಪಾಯಸ ಎಲ್ಲ ಉಂಡು. ವನಸ್ ಪೂರ ಆಯ್ಬೊಕ್ಕ ಬತ್ತಿನ ಕುಟುಂಬದ ಮಾತೆರ್ನೊಟ್ಟಿಗೆಲ್ಲ ಪಾತೆರೆಲ್ಲ ಉಂಡು. ವರ್ಷಗೊರ ತಿಕ್ಕುಂಡು ತುಲೆ ಅಂಚಾದ್ ತುಲೆ ಇಜ್ಜೋಕುಲು ಪೂರ ಮೂಲೆ ಸೆಲ್ಫಿಲ ಪಾತೆರೆಲ್ಲ ಒಂದೇ ಉಂಡು. ಅಂಚೆನೆ ಬೇರೆನ ಸಬ್ಸ್ಕ್ರೈಬರ್ ಅರೆಡೆಲ್ಲ ಪಾತೆರೆ ಬೊಕೊಂಜಿ ಮೂಲೊಂಜಿ ಆಣ್ತುಲೆ ಒಂಜಿ ಲಕ್ಕಿ ಟಿಪ್ಪುನು ಮಾರೊಂದಿತ್ತೆ ಬಾರಿ ಕ್ಯೂಟ್ ಇತ್ತೆ ಪಂಡ ಎಗ್ ಬರೆಯರ ಪೂರ ಬರಪುಜಿ ಆಂಡಲ ಲಕ್ಕಿ ಟಿಪ್ ಮಾರೊಂತೆ. ಒಂದು ದೇವಸ್ಥಾನದ ಉಲಾಯಿ ಬಾರೆ ದಿರೆ ಪಾಡ್ದು ಲಾಸ್ಟ್ ಪಂಕ್ತಿ ಉಂಡು. ಅಂಜನೆ ನಿಕ್ಲೆಗೆ ಬ್ಲೋಗ್ ತೂದು ದಾದೇನು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಪ್ಲೀಸ್ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೆ ರೇಗ್ಲ ಒಂದೇನು ಶೇರ್ ಮಲ್ಪಲೆ. ಅಂಜನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ತೂಲೆ. ಎನ್ನ ಪೂರ ವನಸ್ಲಾಂಡ್ ಪಾತೆರೆಲ್ಲ ಮುಗಿಂಡು ಇತ್ತೆ ಯಾನಿತ್ತೆ ಇಲ್ಲಡೆ ಪಿದಾಡೋಡು ಅಂಚಾದ ಈ ವ್ಲೋಗ್ ನ್ಯಾನಿಡೇನೆ ಮುಗಿಪಾವೆ ಕೊಡೊಂಜಿ ಪೊಸ್ತೊಂಜಿ ವ್ಲೋಗ್ಡು ನಿಕ್ಲೆನ್ ತಿಕ್ವ ಪುರ್ಸೊತ್ ಮಲ್ತು ಇನ್ನೇಕ್ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲು.